హలో హాయ్ ఏం చెల్లన్నమాట ಇನ್ನೇನು ಆದತ್ತ ವೀಡಿಯೋ ಮಂತುಂಡ ಪಂಡ ಇನ್ನೊಂಜಿ ಕುಜಾಲ್ ಗಂಜಿ ಎಣ್ಣೆದ ಪಂಡ ಈ ಬೋಲು ತಲೆಪ್ಪುನು ಗೊತ್ತಾನೆ ಮೂಲೆ ಸಾನೆ ಅದು ಪ್ರಿಪೇರ್ ಆನುಲ್ನ ಪುರ ಕುಜಾಲ್ ಆನುಲ್ ಎಪ್ಪುನು ಪೊಣ್ಣು ಜೋಕ್ಲೆಲ್ಲ ಆನುಲೆ ಕುಜಾಲ್ ಬರ್ಕೊಂಡು ಪೊಣ್ಣು ಜೋಕ್ಲೆಲ್ಲ ವರಂದೆ ಬರ್ತೈತಿ ಪಂಡ ಈ ಕುಜಾಲ್ ಪೋಪುನಕ್ಲೆ ಪುರ ಮಸ್ತ್ ಎಡ್ಡುಂಡವು ಎಣ್ಣೆ ಎಂತುಲೆ ಇಂಚ ಎಣ್ಣ ಕೈಟ್ಟದಲ್ಲ ಅಂದು ಇಜ್ಜವು ತಮ್ಮನೆಯಲ್ಲಿ ಏನೊಂಜಿ ಫೋಟೋ ಪಾಡುವೆ ಪಂಡ ದಾಯ ಪಂಡ ಎಣ್ಣ ಕಟ್ಟಿಚ್ಚಿ ಪಂಡ ಯಾನ ಎಣ್ಣೆ ತೆತ್ತೊಂದಿಜ್ಜಿ ಅವು ಎಣ್ಣೆ ದಾದ ಪಂಡ ಹೆಂಗೆ ಗೊತ್ತು ಎಂಚ ಕುಜಾಲ್ ಬರ್ಪುನು ಪಂಡ ಬೋಲ್ ಮಂಡ್ಯ ಸಮೇತ ಕುಜಾಲ್ ಬರ್ಪುನು ಇಟ್ಟು ಪಂಡ ಎಂಕತೆ ನಿಕ್ಲೆ ಗೊತ್ತು ಜಿನ್ ಪಂಡ್ರೆ ಪಂಡ ಗೊತ್ತಿತ್ತುನಿಟ್ಟು ಅನ್ಕ್ಲೆ ಪಂಪೆ ಒಂದು ಸಲ ದಾದ ಗೊತ್ತುಂಡೆ ಏನ ಮೆಗ್ದಿಲ್ಲ ರಿಕ್ಷಾ ಹಾಕ್ಕೊಂಡಿದ್ನಾಗ ಏನ ಮೆಗ್ದಿನ ಗುರ್ತದಾನೆ ಅಂಚ ಪನ್ನ ಕಾಲು ಪನ್ನಲ್ಲ ಇದು ಕುಜಲ್ ಇಂಚಿ ಫುಲ್ ಬತ್ತನಿ ಸಾಣ ಎತ್ತನತೆ ಮಂಡೆ ಅದು ಅಂಚ ಫೋನ್ ಹಾಕಿ ಬಂದಿರ ಒಂದು ಎಣ್ಣೆ ಇದು ಎಂಕ ಆಶ್ಚರ್ಯ ನಂದ ಸತ್ಯ ನಂದು ಯಾಕಂದ್ರೆ ಅದು ಎಣ್ಣೆ ಮೆಗ್ದಿ ಬಂಡಲ್ಲ ಅಂದು ಸಾ ಕುಜಲ್ ದಾಳಿ ಇಜ್ಜನರಿಗೆ ನಂದೆ ದಾದ ಎಣ್ಣೆ ಪಂಡೆ ಒಂದು ಎಣ್ಣೆ ಮತ್ತು ರೇಟ್ ಉಂಡೆ ಒಂದು 750 ರೇಟ್ ಉಂಡು ಅಂಡ ಇನ್ನು ಯೂಸ್ ಮಾಡ್ತಾ ರೇಟ್ ಪಾಂಡ ಕುಜಲ್ ಬರ್ಕೊಂಡು ಏನು ಅದಕ್ಕೆ ಅಂದ ಪಂಡೆ ಆಂಡರ ಬೊಕ್ಕಲಕ್ಕೆ ಎಂಡ ತಿಕ್ಕ ಓವೆಣ್ಣೆ ಫೋಟೋ ಇಜ್ಜಿ ತೆಂಡೆ ಇಜ್ಜಿ ತೂಪೆ ಮೊಬೈಲ್ ಇತ್ತನೆ ಸೆಂಡ ಅಂತ ಪಂಡೆ ಅಂಚ ಓಕೆ ಪಂಡೆ ಆಯ್ತು ಕೊರಕ್ಕೆ ಎಂದು ಎನ್ನ ಮೆಗ್ದಿಡ ಎಂದು ಪಿರಕ್ಕೆ ಎಂದು ಎಂಚಲ ವಾಟ್ಸಪ್ಪು ದೇತೊಂಡೆ ಪಂಡೆ ಎರೆಗಂಟಲ ಯೂಸ್ ಆವತ್ತ ನನ್ನ ಮನಸ್ಸಲ್ಲಿ ಇತ್ತು ನಿಂಗೆ ಎರೆಗಂಟಲ ಕನೊಲಿ ಆತವ ಎಣ್ಣೆ ಅಂದರೆ ಇತ್ತನ ಅಂದರೆ ಎಂಕೆ ಆಶ್ಚರ್ಯ ಬಂದಂದ್ರೆ ಆದಿಪ್ಪ ಅಂಚಪುರ ಅಂಚ ಎಣ್ಣೆ ತೊಂದಿತ್ತೆ ಅಂಚ ಒಂಜಿ ಸಲ ಎಣ್ಣೆ ನೆಂಜಿ ಗುರ್ತದಾರು ಹಿಂಗೆ ದಾದೆ ಕುಜಾಲಿಜ್ಜಿ ಫುಲ್ಲು ಕೊಂಡು ಅರ್ನಲ್ ಅಂಚನೆ ಫುಲ್ಲು ಮಂಡೆ ಮುಲ್ಪ ಫ್ಲ್ಯಾಟ್ ಹಾಕೊಂಡು ಗೊತ್ತಾನೆ ಮೂಲೆ ಪೂರ ಕುಜಾಲಿ ಪೂಜೆ ಮೂಲೆ ಸುತ್ತಲ ಕುಜಾಲ ಅಂಚೊಪ್ಪುನತ್ತೆ ಅಂಚ ಇಂಚೆ ಇಂಚೆ ಪೋತುನುಂಡು ಅಪ್ಪಗೆ ಏನು ಪಂಡೆ ಇಂಚೆ ಇಂಚೆ ಒಂಚೆ ಎಣ್ಣೆ ಉಂಡು ಎಂಕ್ಲ ಗೊತ್ತಿಜ್ಜು ಮತ್ತು ವಾಟ್ಸಪ್ ಮಂತ ಕಡಪುಡ್ದು ನಂಜಿ ಇಂದು ಅವು ಎಣ್ಣೆ ಉಂಡು ಎಣ್ಣೆ ಫೋಟೋ ಕಡಪುಡವರ ಮೆಡಿಕಲ್ ಕೊದ್ಕೆಂದು ಅವರ ಯೂಸ್ ಮಾಡ್ಲಿ ಇರೋದನ್ನು ಬರ್ಪುನ ಇಂಚೆ ತೂಲೆವರ ಮತ್ತು 780 ರೂಪಾಯಿ ಉಂಡು ಅವರ ಅಂದರೆ ಎಡ್ಡೆ ಬರ್ಪುನುಂದು ಅದನ್ನು ಪನ್ನೆರಡು ಬೊಕ್ಕನೆ ಅಂತ ತೊನ್ನೆ ಅದು ಪಂಡ ನಮಗೆ ಗೊತ್ತಿತ್ತದಾತ ಅವರ ಮಂತ್ಲಿ ಯೂಸ್ ಮಂತ್ಲಿ ಪಂಡ ಅಂಚ ಫೋಟೋ ತೂಕ ಕೊರಲೆ ತೂಕ ಒಂದಿನ ಯೂಸ್ ಮಂತ್ಪುಗ ಬಂದಿತ್ತೇರು ಅಂಚ ಕೊರ್ದಿತ್ತೆ ಅಂಚ ಒಂದು ಇಜ್ಜಾನು ಅಂಚ ಮೂರ ಇಂಚು ಪೈನ್ಕೋರ ಇಂಚ ತೀಯರದಿಕ್ಕನಾಗ ಕುಜ ಪೈದು ನಾವು ಬೇರೆಗೆ ಅಂಚ ಕೇಳಿದ ಅದೇ ಯೂಸ್ ಮಾಡ್ತಾರೆ ಯಾವ ಕೊರ ಎಣ್ಣೆ ಯಾವ ಕಡೆ ದಿಕ್ಕು ನಿನ್ನೆ ಅದಕ್ಕೆ ಪನ್ನದಿಲ್ಲ ಅಂದಿ ಇರ್ಕೊರ್ ನೆನ್ನೆಡಿ ಬರ್ತೀನಿ ಕುಜಾಲು ಪಂಡ 4 ತಿಂಗಳು 5 ತಿಂಗಳು ತಾನು ಯೂಸ್ ಮಾಡ್ತೀವಿ ಇತ್ತಲ್ಲಿ ಯೂಸ್ ಮಾಡ್ತಂದರಿಗೆ 4 ತಿಂಗಳು ಇದು ಪಾರ್ದು 1 ತಿಂಗಳ್ದೆ 2 ತಿಂಗಳ್ದೆ ಬರ್ಕೊಂಡು ಪನ್ನ ಜಾಂಜೋಕ್ಲೆ ಬ್ರೆಡ್ ಬರುವ ಪನ್ನ 10 ರೂಪಾಯಿ ಕೊಡ್ದೆ ತೊಂಡಲ್ಲ ನಿಕ್ಲೆ ಅದು ಒಂದು ಸಾಧಾರಣ 2 ತಿಂಗಳು ಬಿಟ್ಟ ಬರು ಪಂಜೋಕ್ಲೆ ಮಾತ್ರ ಒಂಚೂರು ಕುಜಾಲಿ ಜಾಸ್ತಿ ಇತ್ತಂಡ ಬರ ಅಂದದ್ದು ಅಂಚಾರು ಪಣದಿಲ್ಲೇರು ಅಂದರೆ ಏನೇ ಪಂಡೆ ಸತ್ಯ ಬರ್ಪುನೆ ಅಂಚಂಡ ಮಾತ್ರ ಒಂಜರಿ ಪನ್ಪೆನು ವೀಡಿಯೋ ಮಂತೆ ಇಜ್ಜಿ ನೇನು ಪನೋಲಿ ಧೈರ್ಯ ಪನೋಲಿ ಪಂಡೇರು ಪನ್ ಎಂಕೆ ಕುಜಲ್ ಬೈದನತ ಸಾಕ್ಷಿ ಗುಲ್ಲತೆ ಆನೆ ಎಂಕೆ ಕುಜಲ್ ಬೈದನು ಮಾರ್ರೆ ಆ ಬೋಲ್ ಮಂಡೆ ಕುಜಲ್ ಬೈದನು ತುಳಿಗೆ ಪೂರ ಕುಚ್ಚಿ ಬೈದನು ಜನ ಕುಜಲ್ ಬರೋದೇ ಜನ ಪೂರ ಕುಜಾಲ ಅಂಚ ಎಂಕೆ ಆಶ್ಚರ್ಯ ಅಂಡ ಅಂದಟ ಆದಿ ಪೂಲು ಒಂದು ವೀಡಿಯೋ ಮನ್ಕೋರಿ ಪಂಡ ಧೈರ್ಯ ಅಂಚ ಯಾನೆ ನಿಕ್ಲೆ ಒಂಜಿ ಭರವಸೆ ಬರ್ಕೊಂಡು ಪಂಡ 1 ತಿಂಗಳು ಪೂರ ಪಾಡ್ದು ಕಂಟಿನ್ಯೂ ಅದು ಮೂಜಿ 2 ಪೊರ್ತು ಪಾಡ್ಲೆ ಕಾಂಡೆ ಬೈಯಡು ಪರ್ತು ಪಾಡ್ಲೆ ಗೊಕ್ಕ ಒಂಜಿ 3-4 ತಿಂಗಳು ಅನ್ನಕ ನಿಕ್ಲೆಗೆ ಇಟ್ಟು ಕುಜಲ್ ಮಂಡ್ಯಡು ಗ್ಯಾರಂಟಿ ಕುಜಲ್ ಬರ್ಕೊಂಡು ಪಂಡ ಇಂದಿತ್ತ ತುಲೆ ಯಾನು ಒಂದು ಮಂತದ್ದು ಯೂಸ್ ಮಂತದ್ದು ಅಲ್ಪ ಪಂಡದೊಂದು ಮಂತ್ ಏಕೋಸ್ಕರ ಎಂಡ ಫೋಟೋ ದಯ ಪಂಡ ಯಾನ್ ಫೋಟೋ ಅಕ್ಲೆಗ್ಲಿಂದ ಎಟ್ಟು ಕಡಪುಡ್ದು ಇಂಚ ಕಡಪುಡ್ದು ಯಾನ್ ಪಂಡದ ಎಣ್ಣೆದೇ ತಂದಿದ್ದು ಎಂಕೆಣ್ಣೆ ಬರ್ತಿ ಕುಜಲ್ ಉಂಡತ್ತಿತ್ತೆ ಫೋನಾಗ ತೂಕಾದು ಅಂಚದೇ ತೊಂದಿಜ್ಜಿ ಏರೆ ಕಂಡಲ್ತೆ ಈ ಪೊಣ್ಣು ಜೋಕ್ಲೆಗಳೈತೆ ಕುಜಾಲಿ ಕೆಲವರ ಮಸ್ತ್ ತಾಳ್ನು ಪುಣ್ಯ ಬುದ್ಧ ತಾಳ್ನು ಕಣ್ಣಾಗ್ಲೆಗೆ ಎಡ್ಡ ಕುಜಲ್ ಬರು ಮಾತ್ರ ಇಟ್ಟು ಆತ ಯಾನಿದ್ರೆ ಕಣ್ಣಡು ತೀನ ತುಲೆ 2 ಜಂತ ಕುಜಲ್ ಯಾನೇ ತೀಯೆ ಕುಜಲ್ ಬೈದನು ಫುಲ್ಲು ಕುಜಾಲು ಮಂಡಿಡು ಫುಲ್ಲು ಕುಚ್ಚು ಪೂರ ಬೈದನು ಕುಜಾಲು ಮತ್ತು ಮಸ್ತ್ ಎಡ್ಡೆಪ್ಪು ಎಣ್ಣೆ ಇಂಚನ ಮನ್ಪುನೆ ಇರ್ತು ರೇಟ್ ಮಾತ್ರ ಒಂಚೂರು ಜಾಸ್ತಿ ಏನು ಮಾಡೋದು ಆನಲ್ಲ ಮಲ್ಲೆಜ್ಜಿ ಇಂಚನ ಮೈಯತ್ತು ಖರ್ಚು ಮಾಡ್ತು ಕುಜಲ್ ಹೋಗ್ತೀನಿ ಪನ್ನೈತೆ ಹೊರ ಯೂಸ್ ಮಾಡ್ಕೊಳ್ಳಿ ಎಡ್ಡೆ ಅದು ಮಾಡ್ಕೊಳ್ಳಿ ಅದ ಮಸ್ತ್ ಎಡ್ಡು ಮಾತ್ರ ಯಾನೇ ಕೊಂಚ ಸಾಕ್ಷಿ ಆಗಲಿಲ್ಲ ಬೇಕು ತುಲೆ ಅಂತ ಗೊತ್ತಿದ್ದೆ ಅಂದರೆ ಇನ್ನು ಮಂತದ್ದು ಏನು ಪನ್ಪನೆ ಅದು ಗೊತ್ತಿರ್ತದೆ ಪನ್ಪನೆ ಯಾನೇಟು ಇನ್ನು ತಮ್ಮನೆ ಇಲ್ಲ ಫಸ್ಟ್ ಪಾಡ ಇನ್ನು ಸ್ಕ್ರೀನ್ ಶಾಟ್ ಎತ್ತದು ಮೆಡಿಕಲ್ದು ಒಂದು ಮನ್ಪಲೆ ಕೇಳಿ ಆಯ್ತಾ ಪುದಾರ್ದು ದೇತಂದು ಮಂತದ್ದು ಮಸ್ತ್ ಒಂದು ಪಂಗೆ ಇಂಚ 11 ವೀಡಿಯೋ ಮಾಡ್ತಾರೆ ಅಪ್ಪ ಪಂಡ ಎಂಡೆ ಹೆಜ್ಜವು ಕೈಟ್ ಎಣ್ಣೆ ಹೆಚ್ಚೆಂದು ಎಲ್ಲ ವಾಟ್ಸಪ್ ಮಂತದೆ ಒರಿಯೊರಿಯಾಗ ಕಡಪೊಡ್ದು ಒಂದು ಐನೆ ಇದು ಎನ್ನ ಇಂಕ ಗುರ್ತದ ತಿಕ್ಕನಾರೆ ಯಾರೇ ಪನ್ಪೇರು ಮಸ್ತ್ ಜನಕ್ಕೆ ಏನು ಮಾರ್ರೆ ಎಂದ ಓವೆಣ್ಣೆ ಆಡ್ನಿ ಮಸ್ತ್ ಜನಕ್ಕೆ ಏನು ಅಂತೀರು ನಾನು ಚಾರಿ ಸುಮಾರು ಸಲ ಜನ ಕಡಪೊಡ್ದೇರಿಗೆ ಅವು ಎಣ್ಣೆನೆ
ಮಸ್ತ್ ಎಡ್ಡೆಂಡು ಯೂಸ್ ಮನ್ಪಲೆ ಮಾತ್ರ ಬುಡ್ರೆ ಬಲ್ಲಿ ಪಾಡೊಂದೆಪ್ಪು ನಮ್ಮ ಎಂಚ ತಾರದೆಣ್ಣೆ ಇಲ್ಲಲ್ಲಿ ಎಂಚ ಯೂಸ್ ಮನ್ಪ ಅಂಚನೆ ಏಪಲ ಡೈಲಿ ತಾರದೆಣ್ಣೆ ತನಕನಿ ತರಕ್ಕೆ ಪಾಡೊಂದಿಪ್ಪು ರೆಡ್ ಪುರ್ತಂಡಲ ಪಾಡೋಡು ಬೊಕ್ಕೊಂಜಿ ತೀರ್ಕೊಂಡ ಗಾಡಿ ನಮ್ಮ ಹೆಲ್ಮೆಟ್ ತೀದು ಪೋನಾಕ ಇರೊಂಜಿ ಟವೆಲ್ ಬರ್ತಂದು ಗೊತ್ತಾನೆ ಐನು ಪಾಡ್ದು ಹೆಲ್ಮೆಟ್ ತೀಲಿ ಕಾಲಿಗೆ ಇಕ್ಕೆಟ ಅಂದು ಹೆಲ್ಮೆಟ್ ತೀಗೊಂಡು ಪುರ ಪೋಚಿ ಕುಜಾಲ್ ಪೋಪುನೆ ಜಾಸ್ತಿ ಐಕ್ಕೆ ಹೆಲ್ಮೆಟ್ ಇಡ್ಪುರ ಕುಜಾಲ್ ಪೋಪುನು ಅವಕ್ಕೆ ಒಂದು ದಂಡಲ ಪಾಡ್ದು ಬೊಕ್ಕ ಹೆಲ್ಮೆಟ್ ತೀದು ಮನ್ಪಲಿ ಪೋಲಿ ಅಂಚ ಎಂತೆನೊಂಜಿ ಎಲ್ಲಿಯ ವೀಡಿಯೋ ಏರಿಗೆನೆ ವೀಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರಲಿ ಅಂಚನೆ ಒಂಜಿ ಫಸ್ಟ್ ಟೈಮ್ ತೂಪನಾಕ್ಲಿ ಎರಡಲಿಕ್ಕಿಂತ ಸಬ್ಸ್ಕ್ರೈಬ್ ಮಾಡ್ಲಿ ಬಂತು. ಓಕೆ ಬಾಯ್, ನೆಕ್ಸ್ಟ್ ವೀಡಿಯೋ ತೂಕ.